ಹಾಯ್ ಹಲೋ ಮಾತೆರೆಗ್ಲ ನಮಸ್ಕಾರ ಇಂಚೊಲ್ಲಾರ್ ಮಾತೆರ್ಲ ಸೌಖ್ಯತೆ ಅಪಗಂಡ ಇನ್ನಿತುಲೆ ಒಂದು ಮರತ ತೇವು ಪನ್ಪೆರ್ ಮರ ತೇವು ಪನ್ಪನಮ ತುಳುಟ್ಟಂಡ ಒಂದು ಬಾರಿ ಅಪರೂಪ ತಿಕ್ಕುನು ಈ ಅಂಗಡಿಲೆಡ್ ಸೇಲ್ಗ್ ದೀನಗ ಪುರ ಕೆಲವು ಕಡೆ ತಿಕ್ಕುಂಡು ಅಂಚಾದ್ ಇನಿ ಒಂಜಿ ಎಂಕ್ ಅಪರೂಪ ತಿಗುದಿನ ಕಾರಣ ಉಂದೆತ್ತೊಂಜಿ ನಮ ಶೋಕುಡೆ ಪತ್ರೊಡ್ಡೆ ಮಲ್ಪುಗ ಅಯ್ನು ಆ ರೀತಿಯಾದ ಮಲ್ಪುನೊಂದು ತುಲೆ ಬೊಕ್ಕ ಒಂದು ತುಲೆ ತುಯ್ಯರೆಗ್ಲ ಇಂಚ ಉಂಡು ಪಂಡದೆ ದಪ್ಪ ಆದುಪ್ಪು ನಮ್ಮ ನಾರ್ಮಲ್ ತೇವು ಉಡುದುಲ ಒಂಚೂರು ತುಲೆ ಬ್ಯಾಕ್ ಸೈಡ್ ತೂನ ಒಂಚೂರು ಕಪ್ ಕಪ್ ದಲಕ ಇಪ್ಪುಂಡು ಪಚ್ಚೆ ಬೊಕ್ಕ ಒಂಚೂರು ಕಪ್ಪು ಬೊಕ್ಕ ಮಸ್ತ್ ದಪ್ಪ ಆದಿಪ್ಪುಂಡು ತುಲೆ ಏತ್ ದಪ್ಪ ಅಂದ್ ಬೊಕ್ಕ ಇರೆ ಇಂಚತೆ ಉಡ್ದುಲ ಮಲಮಲ್ಲ ಇರೆ ಉಂದು ನೆತ್ತ ಪಿರವುದ ಸುರುಕು ನಾರನ್ ದೆತ್ ದೀವೊನ್ಗೆ ಇಜಿನ ಒಂದು ಕಿರ್ಂಬುಂಡು ಐಕ ಬೋಡಾದು ಉಂದೆತ್ ನಾರ್ ಪೂರ ದೆತ್ತದು ದೀವೊನ್ಗ ಒಂದು ತೇವು ತಿಕ್ಕುನೆ ಅಪರೂಪ ಅಂಚಾದೊಂದು ಮಲ್ತನ ಉಂದುಲ ಹೆಲ್ತ್ಗ್ ಮಸ್ತ್ ಎಡ್ಡೆನೆ ನಮಕ್ ಅಂಚಾದ್ ಇನಿ ಒಂಜಿ ನೆತ್ತ ಒಂಜಿ ಪತ್ರಡ್ಡೆ ಮಲ್ಪುಗ ಅಂದ್ ಪಿದಡ್ನಿ ತೂವೊಲಿ ತುಲೆ ಈ ನಮ್ನೆ ದೆತ್ತೊಂಬತ್ತುಂಡಾಂಡ್ ಉಂದೆನ್ ದೆತ್ತದು ತೆಕ್ಕೊಂದು ಬರ್ಕ ನೆಕ್ ಮಸಾಲದಾದ ಪುರ ಬೋಡು ಪಂಡ ಒಂಜಿ ಐನು ಕೆಂಪು ಒಂಚಿ ದೆತ್ತೊಂದೆ ಅಂಚನೆ ಒಂತೆ ಉರ್ದು ಒಂತೆ ಕಡ್ಲೆಬೇಳೆ ಐ ಬೊಕ್ಕ ಜೀರಿಗೆ ಕೊತ್ತಂಬರಿ ಒಂಚೂರು ಎಡ್ಡೆ ಮುಂಚಿಂದೆ ತೊಂದು ಲಾಯ್ಕ್ ಮಲ್ತ್ ಫ್ರೈ ಮಲ್ತ್ ಕಂತಂಡಾಂಡ್ ತುಲೆ ನೆಕ್ಕೆ ಒಂಜಿ ತುಂಡು ಪುಳಿಲ ಒಂತೆ ಮಂಜೊಲ್ದ ಪುಡಿಲ ಪಾಡೊಂದೆ ಒಂದ್ ತುಂಡು ಪುಳಿ ದೆತ್ತೊಂದೆ ಪುಳಿ ಪಾಡೊಂದು ಉಡಾಪುಂಡು ಅಂಚನೆ ಒಂಜಿ ಇಲ್ಯ ಗಡಿ ಅರ್ಧ ಗಡಿ ತಾರೈ ಬೊಕ ಒಂತೆ ಬೆಲ್ಲ ಬೋಡಾಪುಂಡು ನಮಕ್ ಬೊಕ ಅಂಚನೆ ಅರಿ ಮುಲ್ಪ ಅರಿ ಅನ್ ಸೋನ ಮೊಸರು ಇಂಗಿತ್ತೊಂದೆ ಬೊದುಲ್ಪದ್ ಇಂದುಲ ಒಂಜಿ 5 ಗಂಟೆ ಬೊದುಲ್ ಪಂಡ ಅಂಡ್ ಅರಿನ್ ಉಂದಿನಿತ್ತೆ ಲಾಯ್ಕ್ ಮಲ್ತ್ ಪೇಸ್ಟ್ ಮಲ್ತ್ ಕಂತದ ಅಂಡ್ ತೂಲೆ ರೆಡ್ ಸಲ ಮಲ್ತದು ಕನ ಒಂದುಲ್ಲೆ ಬೊಕ ಮಸ್ತ್ ನೀರ್ ನೀರ್ಲ ಮಲ್ಪರೆ ಬಲ್ಲಿ ದಪ್ಪ ಮಲ್ತ್ ಮಲ್ಪೊಡು ಇಂದು ಕೂಡ ಒಂದ್ಸಲ ಪಾಡೊಂದುಲ್ಲೆ ಇತ್ತೆ ಈರೆಕ್ ಪಾಡ್ಗ ತೂವೊಲಿ ಮುಲ್ಪ ತುಲೆ ಒಂದೊಂಜಿ ಮಲ್ಲ ಇರೆ ಒಂದು ಅಂಗಡಿ ಹಿಡ್ದು ಕೊರ್ನಗ ಪರೀನಿ ಯಾನ್ ದೆಪ್ಪುನಗ ಕರೆಕ್ಟ್ ಇತ್ತುಂಡು ಮಲ್ಲೆತ್ತ ಅಂಡಲ ಒಂಚೂರು ಅಡ್ಜಸ್ಟ್ ಮಲ್ತ್ ಪಾಡ್ಗ ಅವ ಅಂಗಡಿದ ಜನ ಒಂಜಿ ಒಂದು ಮಲ್ಪುನಗ ಅವ್ ಕಟ್ ಆಯ್ನಿ ಅಲ್ಪ ಓಕೆ ಕರೆಕ್ಟ್ ಅದ ಈ ನಮ್ನೆ ಪೂಜೊಂಬರುಡು ಮುಲು ಮಲ್ಲ ಇರಾಯಿನ ಹಿಡ್ದಾದ್ರೆ ನಮಕ್ ಪ್ಲೇಟ್ ಪೂರ ಅಗತ್ಯ ಇಜ್ಜಿ ದೀಪಿನ ದಪ್ಪನ ನೆಲನ ಕರೆಕ್ಟ್ ಮಲ್ತ್ ಒಚ್ಚಿದ ಐಟೆ ಪಾಡೊನೊಲಿ ತುಲೆ ಇರೆನ್ ಇಂಚ ಮಲ್ಪೊಡು ಒಂಜಿ ಇರೆ ಅಂಚಿ ಸೈಡ್ ದಾಂಡ ಒಂಜಿ ಈ ಟೈಪ್ ದೀದ್ ನಮ ಪಾಡೊಂಬತ್ತುಂಡ ಅನ್ ಮುಲ್ಪ ಮಸಾಲೆನ್ ಐಕೆ ಪನ್ಪುನು ನೀರಂಡ ಮಸ್ತ್ ನೀರ್ ನೀರ್ ಹಾಪುಂಡು ಐಕೆ ಹದಾಟೆ ಆವೊಡು ಬೊಕ ಈ ಇರೆ ದೆಕ್ಕುನಗ ಕೆಲವೊಂಜಿ ಸಲ ನಮಕ್ ಮಂಜೊಲ್ ಬೊಕ ಉಪ್ಪು ಪಾಡ್ದೆಲ್ಲ ಒಂಜಿ ಅರ್ಧ ಗಂಟೆ ತಿವೊಲಿ ಕಿರ್ಮುನ ಪೋಪುಂಡು ದಯಪಡ ಒಂದ್ ಆತ್ ಕಿರ್ಮೊಂದಿತ್ತುಜಿ ತೇವು ಐಕ್ ಬೋಡಾದಿ ಅನ್ ಅಪಗಪ್ಪಗನೆ ದೆಕ್ಕುದು ದೀವೊಂಡೆ ತೂವೊಲಿ ಇತ್ತ ಮಡಿಪುಗ ಈ ನಮ್ನ ಫೋಲ್ಡ್ ಮಲ್ತುಂಡ ಐತ ಮಿತ್ತಲ ಪೂರ ಪೂಜೊಂಬತ್ತುಂಡ ಅನ್ ಮಸಾಲೆಲಿನ ಇಂಚಲವರ ಫೋಲ್ಡ್ ಮಲ್ತುಂಡಾಂಡ್ ನಮಕ್ ಅವು ಈಸಿ ಅಪ್ಪುಡ ಅಂಚ ಕೆಲವು ಟೈಪ್ಲ ಮಲ್ಪೊಲಿ ತೂಲಿ ಇತ್ತೆ ಕರೆಕ್ಟ್ ಆದ್ ಫೋಲ್ಡ್ ಆತುಂಡು ಎಕಡೆ ಪೂರ ಒಂದೇ ಆದಿತ್ತಿನಲ ಕರೆಕ್ಟ್ ಆಂಡ್ ತೂಲಿ ಮುಲ್ಪ ಕವರ್ ಆಂಡ್ ಪೂರ ತೂವೊಲಿ ಇದು ರಡ್ಡೆಲ್ನ ಪಾಡ್ದು ಇಂಚೆನೆ ದೀಯೆ ಸ್ವಲ್ಪ ತೂವೊಲಿ ಇತ್ತೆ ಒಂದೇನು ಬೇಯರೆ ದಿಕ್ಕ ಒಂದು ದೀನಗ ನೆಕ್ ಬಾರದಿರೆ ಒಂಚೂರು ಅಡಿಕ್ ದಿವೊಂಡು ಇಜಿಂದ ಒಂದು ಮೆಲ್ಟ್ ಆಪುಂಡು ಪಂಡ ಬೇಯ್ತಿಲಕನೆ ಇತ್ತೆ ಒಂಜಿ ಅರ್ಧ ಗಂಟೆ ಬುಡುಂಡ ಒಂದು ಕರೆಕ್ಟ್ ಆದ್ ಬೇಯ್ಪುಂಟುಲೆ ಇಂಚ ಬೇಯ್ದನಂದ್ ಲಾಯ್ಕ್ ಆದ್ ಬೈದನ್ ನಮ್ಮ ಪತ್ರೊಡ್ಡೆ ನೀನು ಇತ್ತೆ ಒಂಜಿ ಕಟ್ ಮಲ್ತೊನ್ಗ ಬೊಕ ಒಂದುದಾದ ಪಂಡ ಎಣ್ಣೆ ಪಾಡ್ದು ಇತ್ತೆ ಕಟ್ ಮಲ್ತಿ ಬೊಕ ನಮಕ್ ಕೊಡೊಂಚೂರು ಒಂಜಿ ಕಾವಲಿಗೆ ಎಣ್ಣೆ ಪಾಡ್ದು ನೀನ್ ಫ್ರೈ ಮಲ್ತ್ ದೆತೊನ್ವೆರ್ ಇಜಿನ ಈ ಬೆಚ್ಚ ಬೆಚ್ಚಗೆ ಒಂತೆ ತಾರದ ಎಣ್ಣೆನ್ ಪಾಡ್ದಲ ತಿನ್ಪ ನಮ್ಮ ಯಾನ್ ಮುಲ್ಪ ಕುಡೋರ ಎಣ್ಣೆಡು ಫ್ರೈ ಮಲ್ಪರೆ ಪೋತುಜಿ ಜಾಸ್ತಿ ಎಣ್ಣೆ ಬೊಡ್ಚಿ ಪಂಡಿದ್ ಐಕ್ ಬೋಡದ್ ಇಂಚೆನೆ ಕಟ್ ಮಲ್ತ್ ದೀವೊಂದೆ ತುಲೆ ವಾ ಟೈಪ್ ಬೈದನಂದ್ ಮಸ್ತ್ ಶೋಕ ಅದ್ ಬೈದನ್ ಒಂದು ಖಾರ ಬೊಕ್ಕ ಪುಳಿ ಬೊಕ್ಕ ಚೀಪೆ ಟೈಪ್ ಪಂಡ ಬೆಲ್ಲ ಪುರ ಸೇರ್ಸೈನ್ ಹೇಳ್ದತ್ರ ಶೋಕ ಅದ್ ಬೈದನ್ ಉಂದೇನ್ ಎಣ್ಣೆಡ್ ಫ್ರೈ ಮಲ್ತದ್ಲ ತಿನ್ನೊಲಿ
ಅತ್ತನ ಇಂಚೆನೆ ತಿನ್ನೊಲಿ, ಒಣಸ್ ಮಲ್ಪುನಗಲ ತಿನ್ನೊಲಿ, ಅತ್ ಇಂಚೆಲ್ಲ ತಿನ್ನೊಲಿ. ಮರತೇವು ತಿಕ್ಕುನ ಸೀಸನ್ ನಿಕೊಲ್ಲ ಈ ಟೈಪ್ ಮಲ್ತದ ತಿನ್ಲೆ ಆಟಿಡ್ ಪುರ ಒಂದೇನ್ ಜಾಸ್ತಿ ಆದ ಮಲ್ತ ತಿನ್ಪನಮ್ಮ ನಮ್ಮ ತುಳುನಾಡದ ರೆಸಿಪಿಲೇನ. ಅಂಚನೆ ನಾನು ದುಂಬದ ರೆಸಿಪಿಲೊಟ್ಟುಗು ನಿಕಲ್ನೊಟ್ಟುಗು ತಿಕ್ಕುವೆ ಮಾತರೆಗ್ಲ ಸೊಲ್ಮೇಲು.